ಲಕ್ಕಿ ಡ್ರಾ ಜನ ಬಗ ಬಗ ಅರ್ಲೊಂದುಂಡು ಇಂಡಿಯಾ ಇಂಚ ಪಟ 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 ಹೋಗ್ನ ಅವುಂಡ ಅಂದ ಗುರುದುಲೆ. ಜಯರಾಜ್. ಹಾಯ್ ಮಾತೇರಿಗ್ಲ, ಇನ್ನು ಎಂಕಲ್ನೂರ್ದ ಜಾತ್ರೆ, ಇವತ್ತೂರು ಲಕ್ಷ್ಮೀರಥನ ದೇವಸ್ಥಾನದ ಜಾತ್ರೆ. ಪೋಯಿ ಇನ್ನು ಜಾತ್ರೆ ಪೋಯಿ, ಅದು ರಥ ಒಯ್ಪೇರು, ರಥೋತ್ಸವ ತುಕ ಬೊಕ್ಕ. ಆಕ್ಚುಲಿ ಅಲ್ಪ ಎಂಕಲ್ನ ದೋಸ್ತ್ನಕುಲು ಪೂರ ಉಲ್ಲೇರು, ಪಂಡ ಒರಿ ದೋಸ್ತಿ ಅನ್ನ ಮಿಸ್ ಆತೆ. ಯಾನ್ ಅಪಲ ವರ್ಷಲ ಎಂಕುಲು ಪೋಪುನು. ಎನ್ನ ಕುಚುಕೋರಿ ಫ್ರೆಂಡ್ ಉಲ್ಲೆ ಕಿರಣಿ ಪಂದ್, ಆ ಈ ಸಲ ಮಿಸ್ ಆತೆ. ಯಾನ್ ಅಂಚ ಇನ್ನು ಸಿಂಗಲ್ ಉಲ್ಲೆ. ಪೋಯಿ ಅಲ್ಲಿ ಎಂಕಲ್ನ ಕ್ಲಾಸ್ಮೇಟ್ ನಕುಲು ಅಗುಲ್ ಮೊಗುಲ್ ಪೂರ ತಿಕ್ಕುವೆರು. ತೂಕ ಇನಿ ಅಡೆ ಪೋಯಿ ಅಲ್ಲಿ ಏನ ಮತ್ತ ಜಾತ್ರೆ ಅಡಿನ ಮತ್ತೆ ಬೋಯ್ದನು ರಥ ಒಯ್ಪುನ ಅವನ್ ಪೂರ ತೂಕ. ಇನಿ ಅಲ್ಲಿ ಪೋದು ನನಗೇನಂದು ಎತ್ತಂದು ತೂಕ ಇದ್ದಾಡ್ಕ. अच्युतं केशवं सत्यभामाधवं माधवं श्रीधरं राधिका राधिकम् इन्दिरामन्दिरं चेतसा सुन्दरं देवकी नन्दनं नन्दनं ವಿಜಯ ರಥ ಒಯ್ಪರೆ ರೆಡಿ ಆಗಿದೆ. नन्दनं नन्दनं सन्तते. विष्णवे जिष्णवे शङ्खिणे चक्रिणे रुक्मिणे रागिणे. ನಮ್ಮ ಸಂತೋಷ್ ಮೇರೆ ಮತ್ತೆ ಬಿದಾಡ್ದ ಸಂತೆ ತಿರ್ಗರೆ ಬಿದಾಡ್ದ. ಮತ್ತೆ ರಥೋತ್ಸವ ಅವು ಪೂರ ಆಂಡ್ ಮೇರೆ ಕಡೆ ದಂಡಿ ಬತ್ತಂತಿರುತ್ತೆ ನಮ್ಮ ಬಂಡಾರದು ಬೇರೆ. ಪೈ ಪೈ ದಾಲೆ ದಾಲೆ ಪೈ ಪೈ ಒಂದೊಂದು ಚೂರು ಪತ್ತಿ ಪತ್ತು ಬಂದಾರಲ್ಲ ಒಂದೊಂದು ಕಿಲೋ ಆಯ್ತು ಆಯ್ತು ನೀವು ಪಾತ್ರ. ಬರೋದೇ ವೀಟ್ ಸರಿ ವರ್ಷ ಐಕಪುರ ಕಟ್ ಮಾಡ್ತ. ನಮ್ಮ ಆ್ಯಕ್ಚುಲಿ ಫೋನ್ ಉಂಟು ಒಂದು ಅಂಗಡಿ ಫೋನ್ ಉಂಟು. ಬಾರಿ ಕತ್ತಲೆ, ಲೇಟ್ ಆಗಿ ಲೇಟ್ ಆಗಿ ಹಾಂ ಒಂದುಲ್ಲ ಒಂದು ತಿಂದ್ರೆ ಪೋಯಿ ಮಾರೆ ತಿನ್ಕ ನಮ್ಮಲ್ಲಿ. ಐಸ್ ಕ್ಯಾಂಡಿ ತಿನ್ಕಣ, ice candy, ice candy, ice candy, ice candy ಮೂಲ ಐಸ್ ಕ್ಯಾಂಡಿ ಉಂಟು. ಹಾಂ, ಗಾಲ ಹಾಕಿ ಕೋಲ ತೆಗಿರಿ ಪೋಯಿ, ಗಾಲ ಹಾಕಿ ಕೋಲ ತೆಗಿರಿ. ಗಾಲ ಹಾಕಿ ಆಗ್ತದೆ. ಗಾಲ ನೀನೇ ಪೆಪ್ಸಿ ಪೆಪ್ಸಿ ಪೆಪ್ಸಿ. ನೀನ ಮಲ್ಪುಡ. ಜನ ಜನ ಲಕ್ಕಿ ಡ್ರಾ. ಹಾಂ. ಲಕ್ಕಿ ಡ್ರಾ ಒಂದು. ಜನ ಮಲ್ಪುಡ ಲಕ್ಕಿ ಡ್ರಾ. ಜನ ಓಡ್ ಎಡ್ಮ ಜನ. ಎಡಮ ಜನ ಅವಡ ತೆಂಕುಲು ಎಡಮ ಜನ ಮುಟ್ಟ ಕಾಪೋಡ ಅಂದದೆ. ಹಾಂ, ತೊಂದರೆ ಜೀರ್ ಕ್ಯಾಮರದಿಲ್ಲ ದಾಲ ಬಿಚ್ಚಿ ದಾಲ ಅಲ್ಪುಜಿ ಅತಿ ಇದು ಎಡಮ ಜನ ಮುಟ್ಟ ಒಂದು ತೋಡ ಮೂಲೆ. ಹಾಂ. ಅಂದ. ಅವಿ ನೀನು ಅನ್ಬಿಡು ಒಂದು ನಂಬರ್ನ ಕುರ್ಕುದು ವಾಡ್ನ. ಹತ್ತು ಒಂದು ಎಡ್ಮ ನಂಬರ್ ಉಂಟದ. ಹಾ. ಆಯ್ತು, ಎಡ್ಮ ಚೀಟಿ ಮೂಲು ಉಂಡು. ಆಯ್ತು, ಒಂಜಿ ಗೆಪ್ಪುನು. ಅವು ಲಕ್ಕಿ ನಂಬರ್. ಹಾಂ. ಆತು. ಒಂಜಿ ಒಂದಕ್ಕೆ ಐತೆ. ಆ 20 ರೂಪಾಯಿ ಒಂಜಿ ಒಂದಕ್ಕೆ. ಒಂದು ಚೀಟಿ ಒಂದು ಸ್ಪ್ರೈಟ್ ಬರೋ ತಿಕ್ಕುಣ. ಹಾ, ಒಂಜಿ ಸ್ಪ್ರೈಟ್ ತಿಕ್ಕೊಂಡು ಲಕ್ಕಿ ನಂಬರ್ಗೆ ಒಂಜಿ ಸ್ಪ್ರೈಟ್. ನಂಬರ್ ಕೊರ್ಲೆ, ಎಡಮ ಜನ ಎಂಕುಲು ಬರ್ಕ ಅವೇ. ಎಡ್ಮ ಜನ. ಇಂಕಲ ನಂಬರ್ ಕೊರ್ಲೆ ಎಂಕುಲು ಪೂ ಎಡಮ ಜನ. ಮೂರು ಜನ, ಮೂರು ಜನ ಉಂಟು 20 ರೂಪಾಯಿ. ಅವು ಆಪು ಎಡಮ ಜನ ಅವಡ. ಎಡ್ಮ ಜನ ಓಡ್. ಕಾಯಿನ್ ಎಡ್ಗೆತ್ತದ ಒಂಜಿ ಒಂದು ಮಲ್ಪನ ಇತ್ತಂడి ಗೇಮು. ಅದಕ್ಕೆ ಎಡ್ಮ ಜನ ಅವನಿಗೆ ಎಂಕುಲು ಮೂರು ಜನ ಇಪ್ಪು. ಅಲ್ಲಿ ಕಾಯಿನ್ ಇಪ್ಪುನಿ ಎಡ್ಮ ಮೂರು ಜನಕ್ಕೆ ಎಂಕುಲು ಎಂಚೆ ನಾನು ಮೂರು ಜನಕ್ಕೆ ನಾನು ಇತ್ತೆ ಕಾಪೋಡು ಪೋಯ್ ಬರ್ಪೈತೆ ಅಂಚೆ ಬೋದು ಬರ್ಪ ಆಯ್ತು ಗೇಮ್ ಆಯ್ತು. ಫೈಲ. ಫೈಲ್ ಆಡಿ ಅಂದ್ ಅದು ಎಡ್ಮ ಜನಕ್ಕೆ ಆಪುಂಡ ದಾಸೆ ಆಪುಂಡು. 180 ರೂಪಾಯಿ ಆಪುಂಡು. 180 ರೂಪಾಯಿ ಸ್ಪ್ರೈಟ್ಗೆ ಇಪ್ಪು 100 ರೂಪಾಯಿ. ನಮ್ಮನೆ ಎಡ್ಮ ಜನ ನಮ್ಮ ಕ್ಲಾಸ್ ಆಪುಜ 100 ರೂಪಾಯಿ ಸ್ಪ್ರೈಟ್ ಅಂಗಡಿಗೆ ಒಂದು ಆ ಗೋಬಿ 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 ಮಂಚೂರಿದ ಅಂಗಡಿ ಒಂದು ಗೋಬಿ ಬಗ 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 ಅರ್ಲೊಂದುಂಡು ತೂ ಪೊಯ್ಯ ಗೋಬಿ ದಡೆ ಪೊಯ್ ಗೋಬಿ ದಡೆ ಅಲ್ಲಿ ಬಚ್ಚ ಗೋಬಿ ಬೊಚ್ಚಿಗೆ ಅಲ್ಲ ಗುರ್ತದಾಗುಂಡಿರ್ಗೆ ಮೇರ್ನ ಅಂಚ ತುಕ ಬ್ಯಾತೆ. ಲಾಸ್ ಆಪುಂಡು, ಕಂಪ್ಲೀಟ್ ಲಾಸ್ ಆಪುಂಡು ಜೋಗಿನ ಮಾತು. ನಮ್ಮ ಜೋಗಿ, ನವೀನ್ ಜೋಗಿ ಮೇರ್ನ ಅಂಗಡಿ ಅಲ್ಲಿ ಏತ್ ಸಾ ಓಯ್ ಏನ ಗೊಬ್ಬುನ ಎಂಚ ಎಂಚೆ ಒಂದು ಜೆ ಸಿ ಬಿಗೆ ಎಂಚ ಜೆ ಸಿ ಬಿ ಯೂಟ್ಯೂಬಾ. ಹಾಂ, ಜೆ ಸಿ ಬಿಗೆ ಎಂಚ ರೇಟ್? ಓ ಒಂದು ಜೆ ಸಿ ಬಿ ಹೋಲ್ತಾ ಚೈನಾದನ. India ಇಂಡಿಯಾದಾನ? ಇಂಡಿಯಾದ. ಮಾರಿ ಗಮ್ಮತ್ತುಂಡು ಮಾರ ಬೇರೆನ. ಬಕ್ಕ ಗೊಂಬೆಗೆ ಎತ್ತಿಗೆ? ಒಂದು ಗೊಂಬೆ 100 ರೂಪಾಯಿ. ಬಾಂಬೆ ಐಟಮ್, ಬಾಂಬೆ. ಅಡ್ಡ ಐಟಮ್ ಮಾರೆ ಬಾಂಬೆದ. ನಾವೇನ ಒಂದು ಉಂದಾಪಣ ಕೀಕ್ ಕೀಕ್ ಅಬ್ಬಾ ಕೀಕ್ ಕೀಕ್. ಜೋಕ್ಲೆ ಮತ್ತೆ ವಾರ್ಲಾಯ್ತು. ವಾರ್ಲಾಯ್ತು ಅದ. ಅವು ಒಂದು ನಲ್ಪನೆ ಜಂಜ ಜಂಜ ಕೊಟ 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 ಹೋಗ್ನ ಅವು ಉಂಡ. ಖಾಲಿ ಅಂಡೆ ಬರ್ಸಾತೆ ಪೂರ ಖಾಲಿ. ಬರ್ಸಾ ಬಂತು ಪೂರ ಹಾಳು ಸಹ. ಆತ ಪೂರ ಬರ್ಸ ಬರ್ತದ. ಏನೇನ ಬೇರನೆ ಲಾಟ್ ನಾಂಡಲ ಅಂಗಡಿ ಐಟಮ್ ಅವಲ ತೋಜಂಜಿ ಪೂರ ಖಾಲಿ ಖಾಲಿ ಆಯ್ತು. ಅಂಗಡಿ ಮಾಲೆ ಬಾರ್ದು ಜೀರಿಗೆ ಬರ್ತಂದು ಪಡ ತುಂಬೆ ಮೇರೆ ಗೊತ್ತಿತ್ತು ಬರ್ತಂದು ಅಂಚದಾರ ಮೇಲೆ ಮಾಲೆ ಬಾರ್ದು ಕಮ್ಮಿ ಬಾರ್ದು. ಒಂದೇನು ಮಾತ್ರ ಒಂಜಿ ಇಂಡಿಯಾದ ಒಂದೊಂಜಿ ಪಿಂಪ್ರಿ pink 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 ಒಂದೊಂಜಿ ಮಾತ್ರ ದಿವಂಜಿ. ಆ ಜೋಳ ತಿನ್ನುದಾ? ಯಾವ್ದು ಬೇಕು ನಿಮ್ಗೆ ಆಡ್ಲಿಕ್ಕೆ? ನಿಮ್ಗೆ ಆಡಿ ಆಡಿ, ಹಾ, ಅದರಲ್ಲಿ ಆಡಿ ಆಡಿ ಸಾಕಾಗಿದೆ ಅಲ್ಲ ನಿಮಗೆ? ಗೋಬಿ ಗೋಬಿ ತಿಂದ್ರೆ ರೆಡಿ ಆಯ್ತಾ ನಮ್ಮ ಮೂರು ಜನ? ತೂಲಕ್ಕವನ ತೂಕನ ಗೋಬಿದ ಹಾಗೆಲ್ಲ ಕೇನ್ಗ ತೂ ತೂಲಕ್ಕವಿರ ಕೇನ್ಗ. ಶ್ರೀ ಲಕ್ಷ್ಮೀ ಅನಂತ ಪದ್ಮನಾಭ ಗೋಬಿ ಸ್ಟಾಲ್. ಗೋಬಿ ತಿಂದ್ರೆ ರೆಡಿ ಆಯ್ತಾ ನಮ್ಮ? ಗೋಬಿ ಮಲ್ತೊಂದುಲ್ಲೇರು ನಮ್ಮ ಅಣ್ಣೇರು ದೊರ್ತೊಂದುಲ್ಲೇರು. ನಮ್ಮ ಕೊಂಚ ಮೂಜಿ ಗೋಬಿ ಅವೆ ಅಣ್ಣ. ಮೂಜಿ ಗೋಬಿ ಸ್ಪೆಷಲ್. ತೂಲಕ್ಕನ್ನ ತೂಲಕ್ಕಲಿ ತೂಲಕ್ಕನುಂಡ. ಹಾಂ, ಅತ್ತೆ ಬರ್ಸ ಬತ್ತ ಅಂದ ಅದಕ್ಕೆ ಚಳಿ ಆಪುಂಡು. ಐಕ್ ಬರ್ಸ ಬತ್ತನತೆ ಐಕ್ ಚಳಿ ಆಪುಂಡತೆ. ಐಕ್ ಒಂಚೂರು ತೂಲು ಹಾಕಲೆ ಅಂದ್ ಮಲ್ಲೆಜ್. ಹಾಂ, ಅಲ್ಲಂಜಿರೆ ಕಡ ಹುಡ್ಕ ಮೂಜಿ ಮೂಜವೆ ತೂಲು ಹಾಕವರ ಅಲ್ಲ ನೇರು ಆರು ಎಲ್ಲ ಎಣ್ಣೆ ಹಿಡ್ಬಿಡು ಅಂದಿದ್ದೀರಿ. ಗೋಲ್ಬಿ ಅರ ಬದಾರಿನ ಏನು ಬದಾರಿ ಮಾಸ್ಟರ್ ಆನಂದ ಬುಡೊಂದುಂಡು. ಎಣ್ಣೆ ಬಾರಿ ಬೆಚ್ಚ ಬೆಚ್ಚ ಕಾಯ ಉಂಟು. ಗೋಬಿ ಕೈ ದೆಕ್ಕದರದಿ ಬಾಯ್ ಕೂಡ ಗೋಬಿ ಅರೆ. ಮಾಸ್ಟರ್ ತೂ ಲಕ್ಕಲೆ. ಸ್ಪೆಷಲ್ ಗೋಬಿ ರೆಡಿ ಆವೊಂದುಂಡು. ಮೊಬೈಲ್. ಮೊಬೈಲ್ ರಡ್ಡದು ಇರುತ್ತೆ. ಒಲ್ಪದಾಯ ಒಂದು ಶ್ರೀ ಲಕ್ಷ್ಮೀ ಜನ ಅನಂತ ಪದ್ಮನಾಭ. ಎರಡು. ಎರಡೂರು ತಾನೆ, ಎರಡೂರು ತಗೊಳ್ಳಿ. ನಮ್ಮ ನಮ್ಮ ಊರ್ದ ಕೈತಲೆ ಮೂರು. ನಮ್ಮ ಲಕ್ಷ್ಮೀ ಜನಾರ್ದನ, ಆಗಲ ಲಕ್ಷ್ಮೀ ಅನಂತ ಪದ್ಮನಾಭ ಬಾಬಾ. ನಮ್ಮ ಮೂಲ ದೇವಸ್ಥಾನ ಲಕ್ಷ್ಮೀ ಜನಾರ್ದನ, ಆಗಲ ಅನಂತ ಪದ್ಮನಾಭ ಅಡ್ಲ ಮೆಕ್ಕೆ ಬೆಲೆ ಅದೇ ಮಾಸ್ಟ್ರಿ ನಾನು ಪರ ಐತ ಬಗ್ಗೆ. ಹಾಂ, ಮಾಸ್ಟರ್ ಅಡಿ ಮೇಲೆ ಮಾತಾಡಿಲ್ಲ. ಗೋಬಿ ಆರು ಮಾಸ್ಟರ್ ಬಾತಿರ್ ನಲ್ಲ ಕರ್ತುಂಡು ಐಕೆ ಬಾತಿರ್ ಜಿರಾರ್. ರೆಡಿ ಆತೀರ್ ಎರಡು ಜನ ಮೊಗಲು ಬ್ಯಾಟಿಂಗ್ ರೆಡಿ ಆತಿರಂದ. ಒಮ್ಮೆ ಕಣ್ಣು ಗುರುಂಡಲ ತಿಂದ್ರೆ ರೆಡಿ ಆತಿ ಗೋಪಿ. ಕಣ್ಣು ಗುರುದಿಲ್ಲ ಎಡ್ಡೆ ನಿಂತ್ರಿ ಮಾರೆ. ಅಕ್ಕ ಗೋಬಿ ಎಂಚ ಭಾಸ್ಕರನ್ನೇ ನಮ್ಮ ಮಾಸ್ಟರ್ಗೆ? ಮಾಸ್ಟರ್ ನಂಜಿ ಗೋಬಿ ತಿನ್ಕಾನ್ ವಡಾಪುಂಡು. ಮಾಸ್ಟರ್ ನಂಜಿ ಗೋಬಿ ತಿನ್ಕಾನ್. ಎಂಚ? ಮಾಸ್ಟರ್ ಗೋಬಿ ರೆಡಿ ಆವೊಂದುಂಡು. ಕೈ ದಿಕ್ಕಿಜ್ಜಿರ್ಗೆ. ಗೋಬಿ ಗೋಬಿ. ಗಟ್ಟಿ ಬನ್ನಿ, ಗಟ್ಟಿ ಬನ್ನಿ. ಆ ಮೂಜಿ ಗೋಬಿ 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 ಮೂಜಿ ಅಡೆ ಗೋಬಿ ರೆಡಿ. ಗೋಬಿ ರೆಡಿ, ಗೋಬಿ ರೆಡಿಗೆ ಈ ರೆಡಿ ಮಲ್ತೊಂದಿಲ್ಲೇರಿ. ಮತ್ತೆ ಬರ್ಸ ಬತ್ತದ ಪೂರ ಕೆಟ್ಟಿನದಿ ಅರ್ಧ ಅಂಡೆ ಅಂಡ್ ಗೋಬಿ ಬಾರಾಡ ತಿನ್ ಗೋಬಿ ಬತ್ತಲ್ ಗೋಬಿ ಸ್ಪೆಷಲ್ ಗೋಬಿ ಬತ್ತಲ್. ಆ ಕಣ್ಣು ಗುರು ಎಂತ ಎಚ್ಚರಿಕೆ ಹಣ್ಣು ಮಾರ್ರೆ. ಕಣ್ಣು ಗುರು ಒಂದಿತ್ತು ಗೋಬಿ ಬಂಡ್ರೆ ರಪಕ್ಕೆ ಚರಂಡ್. ಓ ತಿಂದ್ರೆ ರೆಡಿ ಸಂತು ಅಗ್ಗಿಂತಲ್ಲ ಈ ಬಾಯಿದಿಲ್ಲ. Taste one, taste one. Taste ಬಾರಿ ಹಾಕೊಂಡು. ಪೆರಡೂರು ಗೋಬಿ ಅದ. ಗೋಬಿದ ಪೆರಡೂರು ಗೋಬಿಗೆ ಇಲ್ಲ ಅರ್ನ ಡೈಲಾಗ್ ಇಲ್ಲ ಪೆರಡೂರು ಗೋಬಿಗೆ ಮಾತಾಡಲೇ ಉಂಟು ಗೋಬಿ. ಹ್ಞೂ ತಗೋತಲ್ಲ ಅಮ್ಮಂಜಿ ಬೇಡ. ಒಂಜಿ ದಿನ ದೊಡ್ಡಿಗೆ ಕೊರಡು ನೀರು ಕೊರಡು ಅಂದು ಲೆತ್ತೋಜಿನ ಎಂಕಲೆ ನಾಯಿ ಪನಿಗಪ್ಪೆ ಲೆತ್ತೋಜಿನಿ ಪನಿಗಪ್ಪೆ ಎಂಕಲೆ ಬಲೆ ಬಲೆ ಗೋಬಿ ತಿನ್ಕಂದು ಲೆತ್ತೋಜಿ ನಾಯಿ. ಇತ್ತೆ ದೊಡ್ಡ ಪರಂದನೆ ಪೂವಪ್ಪೆ ಜೊತೆ ಕೊಡಿತ್ತೆ ಅಂತ. ಸೂಪರ್. ಸೂಪರಾ. ಯಾನೊಂಜಿ ಗೋಬಿ ತಿಂದು, ಗೋಬಿ ಗೋಬಿ ತಿನ್ಪೆ. ಗೋಬಿ ತಿಂದ ಇವಾಗ ಗೋಬಿದ ರಿಸಲ್ಟ್ ಏನಂದು ಪನ್ಪೆ ಅವೇ. ಆ ಎತ್ತಿನ ಪರ್ಬೆ ದೊಡ್ಡ ನಿಗಲೆ ಕೊರಡು ದುಡ್ಡು ಜಾನ್ಕಿಲ್ಲ ಬರ್ತದೆ, ಖಾಲಿ ಮೊಬೈಲ್ ಮಾತ್ರ ಬರ್ತದೆ. ನಮ್ಮ ಒಡೆಬಡಿಯ ದಾಂಡಿಗ ಬತ್ತೀರ್ ನಾನೋರಿ ಶ್ರೀಕಾಂತ್ ಆಚಾರ್. ಗೋಬಿ ಹಾರಿನ ತಿನ್ನೊಂದೇ ಬರೋದಿಲ್ಲ. ಗೋಬಿ ಬಿಡ್ತೀರಿ? ಗೋಬಿ ಬೇಡ, ಇನ್ನು ತಿನ್ನೊಂದೇ ಬರೋದಿಲ್ಲ. Sweet corn. Sweet corn ಲಾಯ್ಕುಂಡೆ. Sweet corn ಮೂರು ಜನ ಗೋಬಿ ತಿನ್ಪನ ಸ್ಟೈಲ್ ತಿಲ್ಲ ಬಸ್. ಹಾಂ, ಅವೇ ಕೂಲಿ ವಾಡ್ನ ಗಡ್ಡಿ ಐಕೆ. ಏನ ಅನ್ನ ಅವೇನ ಇಂಗ್ಲೀಷ್ ಏನ? ಟೂತ್ ಟೂತ್ ಬ್ರಷ್ ಪಿಕ್ಕ. ಗೋಬಿ ಬಾರಿ ಸೂಪರ್ ಆತಂಡೇವಿ. ಬೊಕ ಜ್ಯೂಸ್ ಅದೇ. ಸಕ್ಸಸ್. ಜ್ಯೂಸ್. ಮಾಸ್ಟ್ರೆ. ಮೂಜ. ಗೋಬಿ ಮಾಸ್ಟರ್ ಆಚಾರ ಬುದಾರ್ ಬನ್ನಿ. ಆರ್ ಮಸ್ತ್. ಮಾಸ್ಟರ್ ಗೋಬಿ ಬಾರಿ ಸೂಪರ್ ಆತಂಡೆ ಪಂಡ್ರೇಜ್. ಆಜಿ ಗೋಬಿ ಅದೇ ಒಟ್ಟಿಗೆ. ಗೋಬಿ ತಿನ್ಲೇವಾ? ಒಂದು ಬಾರ್ ಪಂಚ ಕೋಲ್ ಬಾರ್ ಗೋಬಿ ತಿನ್ಲೆ. ಶ್ರೀ ಲಕ್ಷ್ಮೀ ಅನಂತ ಪದ್ಮನಾಭ ಗೋಬಿ ಸ್ಟಾಲ್. ಯಾಪಲ ಫುಲ್ ಜಾತ್ರೆ, ಪೆರಡೂರು ಫುಲ್ ಜಾತ್ರೆ ಪೂರ. ಮೊಗಲಿನ ಒಂಜಿ ಕಾಂಟ್ಯಾಕ್ಟ್ ಮಲ್ಪಲೆ ತಿತ್ರ ಒಂಜಿ ಒಂಜಿ ಕಾಂಟ್ಯಾಕ್ಟ್ ನಂಬರ್ ಪಡ್ದೊಡಿ. 9945326307, ಕಾಂಟ್ಯಾಕ್ಟ್ ಜಯರಾಜ್. ಹಾಂ, ಎಸ್, ಮೇರಾ ಜಯರಾಜ್ ಮೇರಾ. ಮೇರೆ ಜಯರಾಜ್ ಹೂವೆ ಜಾತ್ರೆ ಪೋಯರಡ ಮೇರೆ ಕಾಂಟ್ಯಾಕ್ಟ್ ಮಲ್ಪಲೆ ಆ ನಂಬರ್. ಹಾಂ, ಮೇರೆ ಓಕೆ. ಊರ ಈರು ಪಾಡಿಯರು ಈಗ ನಂಬರ್ ಬಂಡಾರ, ಆ ನಂಬರ್ ಪಾಡು. ಈರು ಬ್ಯಾಂಗ್ಳೂರ್ ಹಸ್ಬೆಂಡ್ ಉಮೇಶ್. ಪಿಯುಸಿ ಪಿಯುಸಿ ನೆನಪೋತು ಆಜ್ಞಿಡ್ದ ನೆನಪೋತು. ಕೆಳ ಯಾಕಲ್ಲ ಸೆಕೆಂಡ್ ಪಿ ಸಿ ಮುಗಿದಿದ್ದೆ 10 ವರ್ಷ ಮಿತ್ತ ಆಯ್ತು. ಫ್ರೆಂಡ್ ಒಂದು ಆ ಒಂಜಿ ಸಂತೋಷ ಗೊತ್ತಿಲ್ಲದೆ ಒಂದು ಉಮೇಶ್ ಒಂದು ನಮ್ಮ ಡಿಸ್ಟಿಂಕ್ಷನ್ ಡಿಸ್ಟಿಂಕ್ಷನ್ ಮಾರ್ಕ್. ಹಾಂ, ಸ್ಟೂಡೆಂಟ್. ಬೇರೆ ಗೋಲಿ ಬಜ್ಜಿ ಮಿಠಾಯಿ ಎಲ್ಲಿ ಪೊಡ್ಚಿ ಇದನ್ನು. ಗೋಲಿ ಬಜ್ಜಿ ಉಂಡಿರ್ನಾ? ಗೋಲಿ ಬಜ್ಜಿ ಬೋಲ್ ಅಂಚುಡು ಉಂಡು. ಪಲ್ಲೆ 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 ಗೋಲಿ ಬಜ್ಜಿ ತಂಗ. ಗೋಲಿ ಬಜ್ಜೆ, ಗೋಲಿ ಬಜ್ಜೆ ಒಂಜಿ ರಡ್ಡು ಕಟ್ಟು ಗೋಲಿ ಬಜ್ಜೆ ಕೊರ್ಲಿ. ಓ ಸಾರಿ, ರಡ್ಡು ಕಟ್ಟು ಗೋಲಿ ಬಜ್ಜೆ. ಒಂದಲ್ಲ ಅನಂತ ಪದ್ಮನಾಭ ಸ್ವೀಟ್ ಸ್ಟಾಲ್ ನಮ್ಮ ಎರಡು ರೂಪಾಯಿ ರಡ್ಡು. ಅವು ರಡ್ಡು ಗೋಳಿ ಬಜ್ಜೆ ಕೊರ್ಲಿ. ಒಂದು ಚಕ್ಕುಲಿ ಕೊರ್ಲಿ, ಒಂದು ಚಕ್ಕುಲಿ. ಇವರ ಸಂಗೀತ ಸಂಯೋಜನೆ ತಗೊಂಡ್ಮೆ. ಪ್ರಶಸ್ತಿ ಈ ವಿಜೇತ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಇಷ್ಟ ಆಯ್ತಿಲ್ಲ ಡಿಸ್ಲೈಕ್ ಮಲ್ಪಲೆ. ಅಣ್ಣ ಮಗ ಬಂದೆ ಸಬ್ಸ್ಕ್ರೈಬ್ ಒಂಜಿ ಮಲ್ಪಲೆ.